Hey, Pandu. Hey, Pandu. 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 जी कैसे हो आज ये क्या कायाकिंग अभी तक तो नहीं आया है लोग नहीं बोला था कि आएगा कहाँ है बारिश जो हो रहा था इससे ओए बुनो हेलो हाय यान मरवाइरोय इतने काणदोंजी आज 7 गंटे आंड यान इतने मुल्किद हेजमडल पुनः कायक बॉयक बयदे ಒಂದು कायक बॉय द क्लब मितमेट मेरे मुकेश भाई कैसे हो आप यूट्यूब में आओगे अंचा मुल्लु एड व्यू पॉइंट मित्र कुल्लुदुलु तीर्थकुल्लु चाला परवली कल्तिरद नम कायक जपण जाग इतने यान ಈ ಕಾಯಕ ಬಾಯ್ದ ಕ್ಲಬ್ದು ಚೂರು ಎದುರು ಪೋಂಡ ಚೂರು ಅವ್ರು ಸುದೇ ಸ್ವಲ್ಪ ಎದುರು ಪೋಂಡ ಸುದೆಟ್ಟೆ ಅವಳು ಮರವಾಯಿ ತೆಕ್ಕೊಂಡು ಎಂಜೈತೆ ಮರವಾಯಿ ಪೆಜ್ಜರ ಬೈದೆ ಪೋಯ್ ನಮ್ಮ ಮರವಾಯಿ ತಿಕ್ಕುನಂಚಿನ ಸ್ಪಾಟ್ಗೆ ಪೋಯ್ ಮಕ್ಕ ಪೆಜ್ಜದ ನೀರು ಜೊತೆ ತೂಕ ಈತೆ ಗುಂಡಿ ಉಂಡು ಬಂದು ದಾಯ ಬಣ್ಣ ಇತ್ತೆ ಫುಲ್ಲು ಜೆಪ್ಪೆಲ್ಲ ಈಜಿ ಯಾನ್ ಯಾಪೆಲ್ಲ ಬಣ್ಣಾಗ ಫುಲ್ಲು ಮೂಲ ಪೂರ ನೀರು ಉಪ್ಪುಜಿ ಈ ಕಡೆ ಪೂರ ಜಾಸ್ತಿ ಅದು ನೀರು ಉಪ್ಪುಜಿ ಆಂಡ ಇನ್ನಿ ನೀರು ಜಾಸ್ತಿ ಉಂಡು ಇಂಚ ಪೋಯ್ತು ಎದುರ್ಬೋದು ಹೊಲಾಂಡ ಈ ಜಾಗ ತಿಕ್ಕೋಣ ಅಂದ್ರೆ ಮರ ಬೆಜ್ಜನಂಚಿನ ಗುಡ್ಡಿ ಇಜ್ಜನ ಜಾಗ
ಯಾನು ಸುರುಕ್ಕು ಕಾಯಕ್ಕನ ಹೆಂಗೆ ಕಟ್ಟುವೆ ದಯ ಪಂಡ ನೀರಡಿ ಜೀಂಡ ಅವು ಒಯ್ಲಿಗೆ ಪೋಪುಂಡು ಇತ್ತೆ ನೀರನ್ನ ಸೊಂಟದ ತುಂಡು ನೆಟ್ಟೈತೆ ಜೆತ್ತುಂಡ ಇನ್ನು ತರೆ ಮಟ್ಟ ನೀರು ಬರ್ಪುಂಡು ಮೂಲ ಮರ ಪೆಜ್ಜಲ್ಲಿ ಅಂಡ ಯಾನು ಮರವಾಯ ಪೆಜ್ಜಂತಿಜ್ಜಿ ಯಾನು ಮರವನ್ನು ಗೋರೊಂದಿಲ್ಲ ನಾನು ಈ ಟೇಬಲ್ ಫ್ಯಾನ್ದ ಕವರ್ಡ್ ಗೋರದ ಮರವಾಯಿನ ಏನು ಮಾಡ್ತಂದಿಲ್ಲ ಗೆತ್ತಂದಿಲ್ಲ ನೀರು ಚೂರು ನನಲ್ಲ ಕಮ್ಮಿ ಇಪ್ಪೋಡು ತೂರು ಪೋಯ್ ಎದುರು ಪೋಯ್ ಕಮ್ಮಿ ಇತ್ತು ನಾವು ಮರವೆ ನೆಂಚ ಗೋರನ್ ಬಂದು ತೋಪಾವೆ ಅದು ಕಿಂಚ ಪತ್ತು ರೆಡ್ ಮೇಟಲ್ಲ ಒಂದು ಫ್ಯಾನ್ದ ಕವರನ್ನು ನೀರು ಇಂಚ ಚೀದು ಪೊಯ್ಯಡು ಇಂಚ ಒಯ್ಪೋಡು ನಮ್ಮ JCB ಇಂಚ ಒಯ್ಪುಂಡು JCB ಬಕಡೆ ಇಂಚ ಮಣ್ಣಡು ಒಯ್ಪುಂಡು ಅಂಚಾನೆ ಬಾಗ ಇಂಚ ಮರವಾಯಿ ಬುರು ಉಂಡಿತ್ತು ಮರವಾಯಿ ನೆಟ್ ಸೈದಿನ ಉಂಟು ಕೆಲವು ಓಪನ್ ಆತಿನ ಚೂರು ನೀರು ಇಂಚ ಒಂದಣ್ಣ ಪೂರ ಪೋಪುಂಡುಲೆ ಪೋಂಡು ಪೂರ ಇದು ನನ್ನ ಒಂದು ಮಲ್ಲ ಒಂದು ಮಸ್ತ್ ಇಲ್ಲಿಯ ಇದು ಮಸ್ತ್ ಇಲ್ಲಿಯ ಅಂಡಿ ಇಂಚ ಅದು ಮಲ್ಲ ನೆತ್ತವಲೆ ಪಾಡುವೆ ಗೋಣಿದಲೆ ಮತ್ತೆ ಇಲ್ಲಿ ಸಪ್ರೇಟ್ ಪಿದೆಯೇ ಪಾಡುವೆ ಅಂಚ ದಾದಾಪನ ಪಣ್ಣವ ಈ ಪುಂಡಿ ಮರವಾಯಿ ಮಲ್ಪನ ಎಕ್ಕಲೆಗೆ ಇಲ್ಲಿ ಮರವಾಯಿ ಕೊರೋಲಿ ಬಗ್ಗ ಈ ಮರವಾಯ್ದ ಸುಕ್ಕನ ಮಲ್ಪನ ಎಕ್ಕಲೆಗೆ ಪೂರ ಈ ಮಲ್ಲ ಮರವಾಯಿ ಕೊರೋಲಿ ಅಂಚ ಅದು ಒಂದು ಸುಲಭ ಹಾಕೊಂಡು ಈ ಕೈಟ್ ಪೆಜ್ಜುನೇ ಇಟ್ಲ ಗೋರದು ಸೈಜ್ ಪ್ರಕಾರ ನಮಗೆ ಪೆಜ್ಜಲ್ಲಿ ಜನ ಕೈಟ್ ಪೆಜ್ಜದು ಕುಲ್ಲುಂಡ ಮಸ್ತ್ ಪರ್ತು ಹೋಗ್ಕೊಂಡು ಬಕ್ಕ ಮರ ಎಲ್ಲ ಕಮ್ಮಿ ತಿಕ್ಕೊಂಡು ನೆಟ್ಟೆ ಎಲ್ಲೇ ಸೈಜ್ ಒಂದು ಬುಡ್ಚಿ ಒಂದು ಹಾಕೊಂಡು ಇತ್ತೆ ಗಂಟೆ ಒಂಜಿ ಒರ್ಮ ಗಂಟೆ ರಾಂಡು ಯಾನಿತ್ತೆ ಕೋಣದುಲೈ ಮಲ್ಲ ಸೈಜ್ ಮರ ಪಾಡ್ದೆ ಇಂಚನೆ ಪೆದೈ ಮೇಟ್ ಈ ಪುಂಡಿ ಮರ ಮಲ್ಪನ ಅಂಚಿನ ಸೈಜ್ ಪಾಡ್ದೆ
ಮತ್ತು ಪೊರ್ತು ಏತಂಡು ಕರೆಕ್ಟ್ ಪೊರ್ತು ಗೊತ್ತಿಜ್ಜು ಅಂದಾಜು ಪೊರ್ತು 1-3 ಗಂಟೆ ಆಂಡು ಇಂಚ ನಾನು ಒಂಚೂರು ಪೆಜ್ಜಿದೆ ಮರವೆ ನಾನು ಪಿದಂಡು ಎಡ್ಡೆ ದಯಪಂಡ ಬೇಲೆಲ್ಲ ಪರ ಪೊರ್ತಾಂಡು ಇಂಚನೆ ತೆನಿಕಲ್ಲೊಂದು ಕಲ್ಲು ಲೆಕ್ಕ ತೋದೊಂದು ಉಂಡು ನಿಕ್ಕ ಕಲ್ಲ ಅನ್ಪೇರಿ ನಿತ್ತೆಲ್ಲ ಮಾಸ ಹಾಕೊಂಡು ಒಂದೇನೆ ಓಪನ್ ಮಾಡ್ಬೋದು ಒಂದು ಸೈಡ್ ಉಂಡು ನಾನು ಜೂ ಎತ್ತಿನ ಮಾಸ ಹಾಕೊಂಡು ತಿನ್ಪೇರಿ ತೂಕ ಅದು ಇಲ್ಲ ಪೋದೊಂದು ಓಪನ್ ಮಾಡಿ ತೋಪಾವೇನೆ ಎತ್ತವಲ್ಲ ಮಾಸ ಹೆಂಚು ಹಾಕೊಂಡು ಬಂದು ಬತ್ತಿನಕ್ಕೊಂದು ಮರುವಾಯಿ ಕಮ್ಮಿ ಆಗಿ ಇದು ಕೊಡ್ತದೆ ದಯಪಣ್ಣ ಯಾನೆ ಈ ಮಲ್ಲ ಸೈಜನ್ನು ಸಪ್ರೇಟ್ ಮಾಡುತ್ತೆ ಬಾಕಿ ಇಲ್ಲೇ ಸಪ್ರೇಟ್ ಮಾಡುತ್ತೆ ಹಂಚಾಗಿ ಈತೆ ಮಾಡೋ ತಿಕ್ಕಂಡು ಇದು ಕೊಡ್ತು ಪೆಜ್ಜಿದ್ದು ನಮ್ಮ ಇಡೀ ಗೋರ್ದು ಇಡೀ ಗೋಣಿ ಮರವಾಯಿ ಪಾಂಡ ಪಂಡ ಪೆಜ್ಜಂತ ಪಾಂಡ ಮಸ್ತ್ ಸಿಕ್ಕ ಮರವಾಯಿ ಅಂಡ ಇಲ್ಲ ಪೋದು ಕೂಡ ಪೆಜ್ಜಿನ ಬೇಲೆ ತಿಕ್ಕೊಂಡು ಅಂಚನೆ ಓಪನ್ ಆತನೆಲ್ಲ ಚಿಪ್ಪು ಉಪ್ಪೋದು ಅದು ಇಂಚಿನ ಓಪನ್ ಆತನೆಲ್ಲ ಹಾಕ್ಕೊಂಡು ಸೈತಿನ ಇಂಚ ಅದು ಒಂದೇ ಎಡ್ಡೆ ದಯಪಂಡ ಬೇಲೆ ಕಮ್ಮಿ ಹಾಕ್ಬಿಡು ಅಂಚನೆ ಮಲ್ಲ ಮರವಾಯಿನೇ ಪೆಜ್ಜೋದು इतने मरवाई बजे दांड ना पिदाड़नी जी इतने गंटे जी 10 ಗಂಟೆ ಆರಾಂಡ್ ಆಯ್ತು ಎಂಕ್ ಇಲ್ಲ ಹೋದು ರೆಡಿ ಅದು ಆಫೀಸ್ ಬೋರ್ಡು
ಬಾಯ್. ಮತ್ತೆ ಆಡು ಪಿದಾಡಿ ಇಲ್ಲ ಅದು ಇತ್ತೆ ಯಾರು ಕೊಲ್ನಾಡ್ದು ಫುಲ್ಲೆ ಕೊಲ್ನಾಡು ಹೆಚ್ಚಿಗೆ ಎದುರು ಬಂದಲ್ಪ ಚೂರು ಎದುರು ಪೋಣಾಗ ಒಂದು ಲೆಫ್ಟ್ ಸೈಡ್ ಬಸ್ ಸ್ಟ್ಯಾಂಡ್ ಅಲ್ಪನೆ ಬಸ್ ಸ್ಟಾಪ್ ಅಲ್ಪನೆ ಒಂದು ಅಜ್ಜಿರಲ್ಲಿ ಆರ್ನ ಕೊಲ್ನಾಡು ಮಜ್ಜಿಗೆ ಭಾರಿ ಫೇಮಸ್ ಉಂಟು ಒಂದು ಮಜ್ಜಿಗೆ ಬರುತ್ತೆ ಆರ್ನ ಅಮ್ಮ ರೆಗ್ಯುಲರ್ ಹತ್ತುತ್ತಾ ಇದಕ್ಕೆ ಸ್ಕ್ಯಾನರ್ ಕಂದು ಜೀರ್ಣ ಡುಪ್ಪೋಡ ಆಯ್ತು ಸುಧಾರಿ ಅರ್ಧ ಇರುವ ದೊಡ್ಡ ಅರ್ಧ ശരിയോ ಕೊಡ್ತೀನಿ ಬಂದಿದೆ ಮಲ್ಪನಿ ಒಂದು ಅದು ಮಧ್ಯಾಹ್ನ ಉಪ್ಪು ಜಾತ್ರೆ ಅಡ್ಡ ಗಂಟೆ ಏತೇನು ನೋಡಿ ಉಪ್ಪು ನೀರು ಮಧ್ಯಾಹ್ನ 15 ಅಂದೆ ಕಡೆ ನಿಮಿಷ ಹಾಂ ಈರೇನು ಮರವಾಯ ದೀಪ ಈರೇನು ಮರವಾಯ್ ತಿನ್ ಬರುತ್ತೆ ಮರವಾಯ್ ದೀಪ ಮುಲ್ಕಿ ಶಾಂಭವಿ ಮಿತ್ತಿ ಬ್ರಿಡ್ಜ್ ಸಂಗದ ಮಿತ್ತಿ ಮೇಟಿ ಹಾಂ ಬುಚ್ಚಿ ಪರ್ ಎನ್ನಲಕ್ಕೆ ಪರ್ ಅರ್ಧ ಇತ್ತೆ ಕಲ್ಲನ್ನು ಓಪನ್ ಮಾಡ್ಬೋಗ ಇಲ್ಲೊಂದು ಮಾಸ ತುಲ ಇಲ್ಲ ಒಂದೊಂದು ಗೆತ್ತೆ ಕಜು ಮಲ್ಪೇರೆ ಎಡೆ ರೇಟ್ ಉಂಡು ಈ ಕುಂದಾಪುರ ಪುರ ಜಾಸ್ತಿ ಉಂಡು ಇಲ್ಲಿ ಇಟ್ಟಿಲುಂಡು ಓ ಮಸ್ತ್ ಉಂಡು ತುಳೈ